ಹಲೋ ಗಾಯ್ಸ್, ಇನಿ ಏನು ಶುರು ಮಾಡ್ತವಲ್ಲ ಇನಿ ನಮ್ಮ ಜವನಿರ ಫಿಲ್ಮು ಬಂದಿಲ್ಲರು. ಸೊ ಸೊ ಫೈನಲಿ ನಮ್ಮ ಟಿಕೆಟ್ ಬುಕ್ ಕಂಡೆ ಲ್ಯಾಡ್ಸ್ ತುಕ ಇಂಡ ಮೂವಿ ಎನ್ಶೋಡ್ ತುಕ ಸೊ ಇಂಟ್ರೆಸ್ಟಿಂಗ್ ಇತ್ತುಂಡ ಪನ್ಕ. ಸೊ ಕಬ್ಜಾ ಬೈದ ಇನ್ನು ಕಬ್ಜಾ ಮತ್ತೆ ಹೋಗ ರಿವ್ಯೂಸ್ ಪನ್ಪ. ಓಕೆ ಹೋಯಾ 15 minutes. ದೆಪ್ಪುಲ ಆಯ್ ಬರ ದೆಪ್ಪು ಹೇಳ್ತೆ ಫೋಟೋಗ್ರಾಫರ್ ಆಯ್. ಸೊ ಫೈನಲಿ ನಮ್ಮ ಎಂಟ್ರಿ ಒಂದಲ್ಲ ಮೂವಿ ಸ್ಟ್ರೇಟ್ ಸರ್ಕ್ ಬನ್ನಿ. ಸೊ ಫೈನಲಿ ನಮ್ಮ ಸೊ ಹತ್ತಿರ ಪಿರ ಪೋನಾಡ್. ಸೊ hello guys, ibu picture ke bayi dong. So guys, second half so undla mast interesting ittani. Yan actually movie toopuchi but this movie is so interesting. So story pan bakka full tude enche itte nandu views pan last one yeah namite tinka red what be mule batna a incha batoytu kapu. So interesting. Dadand. Oh cheese. तो किंच रज्जन पेत्तले बानी कैरमल so finally nama movie tu ya. So it's must normal excitement bandide kuda but part 2 tigalididara oh part 2 tigalidira onji bejar I would be fine. Owl light on. Wedding photography on. ಸೊ ನಮ್ಮ ಮೂಲ ಫೋಟೋ ಸೆಕ್ಷನ್ ಆಂಡ್ ಸೊ ಮುಲ್ಪ ಫುಲ್ ತೊಗೊಂಡಲ್ತ ವರಂಡ ಫುಲ್ ಫೋಟೋ ಸೆಕ್ಷನ್. ಸೊ ನಮ್ಮೈತೆ ಫೋನ್ ಸೊ ನಮ್ಮ ಮೂವಿ ತುದು ಬತ್ತ ಕಬ್ಜಾ. ಓಕೆ ಎಡ್ಡೆ ತನ್ನ ಮೂವಿ. ಸೊ ಓಕೆ ಒಂದು ವಿಡಿಯೋ ನಾನು ಮೂಲೆ ಎಂಡ್ ಮಾತೊಂದಿಲ್ಲ. ಸೊ ನಿಮಗೆ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ದೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.